ಕುಡ್ಲದ ರಾಮ ಲಕ್ಷ್ಮಣ ಜೋಡಕರೆ ಕಂಬಳಕೂಟದ ಗುರಿಕಾರರು, ನಮ್ಮ ಕುಡ್ಲದ ಪೆರ್ಮೆದ ಸಂಸದರು ಕ್ಯಾಪ್ಟನ್ ಬ್ರಿಜೇಶ್ ಶಾಟ್ ಒಳ್ಳೆಯರು. ಸರ್, ನಮಸ್ಕಾರ, ಕಂಗ್ರಾಚುಲೇಷನ್. 9ನೇ ವರ್ಷದ ಕಂಬಳ ನಡ್ಪೊಂದುಲ್ಲಾರು. ಎಂತ ಸರ್ ಎಕ್ಸ್ಪೀರಿಯನ್ಸ್ ಈ ಒಂದು 9ನೇ ವರ್ಷದ ಕಂಬಳ? 9ನೇ ವರ್ಷದ ಕಂಬಳ ಈ ಸರಿ ಕಾಂಡೆ ಉದ್ಘಾಟನೆ ಆತನ. ಕಂಗ್ರಾಚುಲೇಷನ್ಸ್ ಪೂರ ಎಂಗಲ್ನ ಕಂಬಳ ಸಮಿತಿದ ಪ್ರತಿಯೊಂದು ಸದಸ್ಯರಿಗ್ಲ, ವಿಶೇಷವಾದ ಮಂಗಳೂರದ ಜನಕ್ಕೆ, ಮಾಧ್ಯಮದ ಕಂಬಳದ ಕೋಣದ ಮಾಲೀಕರಿಗೆ, ಕಂಬಳ ಸಮಿತಿಗೆ ಮಾತೆರೆಗ್ಲ ಪನೊಟ್ಟು. ಪಂಡ 8 ವರ್ಷದ ಪಿರವು ಎಂಕುಲು ಪ್ರಾರಂಭ ಮನ್ಪುನಾಗೆ ಕಂಬಳ. ಎಂಗ್ಲ ಉದ್ದೇಶ ತಿನಿ ಪೇಟಾ ಸಂಸ್ಥೆದಕಲು ಕಂಬಳ ಉಂತವನಂಚಿನ ಪ್ರಯತ್ನ ಮಾಡ್ತಾರೆ. ಕಂಬಳ ಇಂಚ ಉಂತೇರ ಬಲಿ, ನಮ್ಮ ತುಳುನಾಡದ ಸಂಸ್ಕೃತಿ ಎಂದು, ತುಳುನಾಡದ ಅಸ್ಮಿತೆ ಅಂತ, ನಮ್ಮ ತುಳುನಾಡದ ಜನಜೀವನದ ಭಾಗ ಅಂದು. ಅಂತಾದ್ರೆ ಈ ಕಂಬಳ ಒರಿಯೋಡು ಪನ್ನ ದೃಷ್ಟಿನೇ ಜವನೇರ್ ಸೇರ್ದು ಪ್ರಾರಂಭ ಮಾಡ್ತೀನಿ. ಈತ ಮಲ್ಲ ಕೂಟ ಹಾಕೊಂಡು ಎಂಗ್ಲ ಎಣ್ಣೆದಿಜ್ಜಾಂಡ್. ಅಂಚಾದ ಪೂರನ್ನೆಲ್ಲ ಬೆಂಬಲ ಸಹಕಾರ ಹಿಡ್ದು ಈ ಕಂಬಳ ಈತ ಯಶಸ್ವಿ ಆದ. 9ನೇ ವರ್ಷದ ಕಂಬಳ ಒಂದು ಎಂಕುಲು ಈ ವರ್ಷ ನವ ವರ್ಷ ನವ ವಿಧಾನ ಈ ಕಂಬಳನ ಮಂತೊಂದಿಲ್ಲ. ಪೂರನ್ನೆಲ್ಲ ಜೋಡ್ಸೋದು ಮನ್ಕೊಂಡು ಮನ್ಪುನ ದೃಷ್ಟಿ ಒರ್ಂಬ ಬೇತೆ ಬೇತೆ ಚಟುವಟಿಕೆಗಳೆಲ್ಲ ಈ ಕಂಬಳದ ಒಟ್ಟಿಗೆ ಒಟ್ಟಿಗೆ ಜೋಡ್ಸೋದು. ಸರ್, ಬಹುಮುಖ್ಯವಾದ ಈ ಸರ್ತಿದ ಕಂಬಳಡ್ ಬಾರಿ ಮಲ್ಲ ಇನಾಮದಿತ್ತನ ಕುಡ್ಲ ಕಂಬಳ. ವೈಕ್ ಪಂಡ ನಾಲ್ ವಿಭಾಗಲ ಅಡ್ಡ ಫಲ ಪುಡ್ದ ಮಾತ ವಿಭಾಗಲ ರಡ್ಡು ಪವನ ಚಿನ್ನ ತಿಂತಾರೆ. ಐತ ಬಗ್ಗೆ ರಡ್ಡು ಪಾತ್ರ. ನಮ್ಮ ಕಂಬಳ ಕಮಿಟಿ ತಕಲು ಒಟ್ಟು ಸೇರಿದಕ್ಲು ನಿರ್ಣಯ ಮಂತೀನಿ, ರಡ್ಡು ರಡ್ಡು ಪವನ್ಲ ಒಂಜಿ ಪವನ್ಲ ಕೊರಡು ಬಂದ ದೃಷ್ಟಿ. ಎಂಕುಲು ಕಂಬಳ ಮನ್ಪುನ ಉದ್ದೇಶನೇ ಕಂಬಳಕ್ ಬೆಂಬಲ ಕೊರ್ಪುನ. ನನಾತ್ ಜನಕ್ಕಲು ಕಂಬಳ ಪಾಲ್ ಪಡೆಯೋಡು, ಕಂಬಳ ಓಟಗಾರರು, ಕಂಬಳ ಸಾಂಕುನಕ್ಲೆಗ್ ಒಂಜಿ ಧೈರ್ಯ ಸ್ಥೈರ್ಯ ತಿಕ್ಕು. ರಡ್ಡು ಪೌಂಡದಲ್ಲ ಆಪುಜಕ್ಲೆ ಆಂಡಲ ನಮಾಕ್ಲೊಟ್ಟಿಗೆ ಉಲ್ಲ ಅಂತ ಪನ್ಪುನ ದೃಷ್ಟಿ ಎಂಗ್ಲ ಕಂಬಳ ಸಮಿತಿ ಒಟ್ಟು ಸೇರಿದ ಈ ನಿರ್ಣಯ ಅಂತ. ಬಹುಮುಖ್ಯವಾದ ಕುಡ್ಲ ಕಂಬಳದ ನನೊಂದು ವಿಷಯ ದಾದ ಪಂಡ, ಎರ್ಲನ ರೇಸ್ ಮಾತ್ರ ಸರ್, ನನ್ನ ತುಂಬದ ಪೀಳಿಗೆಗೆ ಕಂಬಳದ ಬಗ್ಗೆ ಒಂಜಿ ಆಸಕ್ತಿ ಬೇಡ ಬಂದು ಇರ್ ಪಂಡ್ಲೆಕ್ಕ ಒಂಜಿ ಚಿತ್ರಕಲಾ ಸ್ಪರ್ಧೆ ಇಪ್ಪು ಎಲ್ಲ ಜೋಕ್ಲೆಗ್ ಅಲ್ಲ ಮತ್ತೊಂದ್ರೆ ಐತ ಬಗ್ಗೆ ರಡ್ಡು ಪಾತ್ರ. ಎಂಕುಲು ಕಂಬಳ ಪ್ರಾರಂಭ ಮನ್ಪಗನೆ ಆಯ್ತ ಪ್ರಮುಖವಾಯಿನ ಒಂಜಿ ಉದ್ದೇಶ ಇತ್ತೀನಿ, ತುಳುನಾಡದ ಕೇಂದ್ರ ಸ್ಥಾನವಾಯಿನ ಮಂಗಳೂರು ಇನಿ ಕಂಬಳ ಇಜ್ಜಿಂದ ಪನ್ಪುನ ಒಂಜಿ ಕೊರಗ ಇತ್ತುಂಡು. ಆ ಸಂದರ್ಭಡ್ ಕುಡ್ಲಾಡು ಕಂಬಳ ಆವಡು. ದಾಯೆಂದ್ ಪಂಡ ಹಳ್ಳಿ ಪ್ರದೇಶದ ಕೃಷಿ ಇತ್ತು ಚಟುವಟಿಕೆ ಜೊತೆ ಜೊತೆಗೆ ಅಗ್ಲಿ ಒಂಜಿ ಅವಕಾಶ ತಿಕ್ಕೊಂಡು. ಅಂಡ ಕುಡ್ಲಾಡು ಕಂಬಳ ನಡಪೋಡು, ನನ್ನ ದುಮ್ಮದ ಪೀಳಿಗೆ ಜನಕ್ಲು ಆ ಕಂಬಳನ್ ತೂವೋಡು. ಕುಡ್ಲದ ಊರ್ದತ್ತ ಅಕ್ಲು ಅತ್ತಂದೆ ಪಿದೈ ಊರ್ದಕ್ಲು ಬತ್ತು ಕುಡ್ಲಡ್ ಇರುಲ್ಲ, ಅಕ್ಲೆಗ್ಲ ಕಂಬಳ ತೂಪುನ ಅವಕಾಶ ತಿಕ್ಕೋಡು ಪನ್ನ ದೃಷ್ಟಿಡ್ ಅಕುಲು ಕಂಬಳ ಬಂತೀನಿ. ಅಂಚಾದ್ರೆ ಅಕುಲು ಕಂಬಳದ ಬಗ್ಗೆ ಆಸಕ್ತಿ ಬೆಳೆಸೋಣ, ಕಂಬಳದ ಬಗ್ಗೆ ನಾತ್ ಐತೊಟ್ಟಿಗೆ ತೊಡಗಿಸೋಣ. ಈ ರೀತಿ ಬೇರೆ ಬೇರೆ ಚಟುವಟಿಕೆದ ಮುಖಾಂತರ ಅಕ್ಲಿನ ಕಂಬಳದ ಮುಟ್ಟ ಕನಪುನಂಚಿನ ಪ್ರಯತ್ನದ ಭಾಗವಾದ ಎಂಕುಲು ಪೇಂಟಿಂಗ್ ಕಾಂಪಿಟೇಷನ್, ಬೇತೆ ಬೇತೆ ವಿಭಾಗಡ್ ಫೋಟೋಗ್ರಫಿ, ರೀಲ್ಸ್, ಅದೊಟ್ಟಿಗೆ ಈ ಸರಿ ವಿಶೇಷವಾದ ಎಐ ಕ್ರಿಯೇಟಿವ್ ಯೋಧ ಅನ್ನೋ ಒಂಜಿ ಸ್ಪರ್ಧೆ ಮಂತ. ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಮಲ್ಲ ಟ್ರೆಂಡ್ ಪೂರ, ಐನು ಉಪಯೋಗಿಸೋದು. ಈ ಒಟ್ಟು ಕಲ್ಪನೆ ಮಂಗಳೂರು ಕಂಬಳದ ಕಲ್ಪನೆ, ಮಂಗಳೂರು ಕಂಬಳ ಉದ್ದೇಶ ಮಂತ, ದಾಯ ಮಂತದ, ಎಂಚ ಮಂತೊಂದುಲ್ಲ, ಮತ್ತೆ ಈ ಕಲ್ಪನೆ ನಕಲ್ನ ಎಐದ ಮುಖಾಂತರ ಒಂಜಿ ಪ್ರದರ್ಶನ ಮಂತ ಅವಕಾಶ ಎಂಕುಲು ಕೊಡ್ತಾರೆ. ಸರ್, ಕಡೆದಾಗ ಬಾರಿ ಅದು ಜವನರ ಕಂಬಳ ಕೊಟ್ಟಾಗ ಅಟ್ರಾಕ್ಟ್ ಆವೊಂದಿಲ್ಲ ಸರ್. ಮಾತಾಡ್ಲಿಕ್ಕೆ ಏನೊಂದಿಲ್ಲ. ಅಕಾಡೆಮಿದ ಟ್ರೈನಿಂಗ್ ಒಂದೇ ಸಮಯ ಹಿಡಿದು ಉಂತದನ ಸರ್. ಗುಣಪಾಲ ಕಡಂಬೆರ್ ಬರ ಬಾರಿ ಅದು ಬೇಲೆ ಮಲ್ತೆ ರೈಟ್. ಒಂಜಿ 2 ವರ್ಷ ಅಕಾಡೆಮಿ ಟ್ರೈನಿಂಗ್ ಕೊರ ಒಂದಿಜ್ಜಿ ಅಂದ್ರೆ ನಾನಾ ಜವನರ್ಲ ಕೂಟಕ್ಕೆ ಬರ್ರ ರೆಡಿ ಇಲ್ಲ. ಅಕ್ಲೆ ಟ್ರೈನಿಂಗ್ the ಕೊರತೆ ಉಂಟು ಸರ್. ಐತ ಬಗ್ಗೆ ಒಂಜಿ ಸಂಸದರ ಅದು ಇರ್ನ ಒಂಜಿ ದಾದ ಮಲ್ತೊಂದಿಲ್ಲ ಸರ್ ಐತ ಬಗ್ಗೆ. ಖಂಡಿತವಾಗ್ಲೂ ಜಿಲ್ಲಾ ಕಂಬಳ ಸಮಿತಿದೊಟ್ಟಿಗೆ, ಹಿರಿಯರನ್ನ ಗುಣಪಾಲ್ ಕಡಂಬರೊಟ್ಟಿಗೆ ಏನಾದ್ರು ಚರ್ಚೆ ಮನ್ಪೆ ಈ ವಿಷಯದ ಬಗ್ಗೆ. ದಾದ ಎನ್ನ ಕಡೆ ಹಿಡ್ದು ದಾದ ಸಹಕಾರ ಬೋಡ ಏನ್ ಖಂಡಿತವಾಗ್ಲೇ ಮನ್ಪರೆ ಇಚ್ಚೆಡು ಉಳ್ಳೆ. ಏನ್ ಅಕ್ಲವರ ಪಾತ್ರ ದಾದ ಅಂತ ತೆರೆಯೊಂದು ಐಕ್ ಎಂಜಿನ ಬೋಡ ಏನ್ ಮನ್ಪೆ ಪ್ರಯತ್ನ ಖಂಡಿತವಾಗ್ಲೂ. ಮಸ್ತ್ ಸೊಲ್ಮೆಲೆ ಸರ್. ನನ್ನದು ಕಂಬಳ ಇಂಚಿನ ನಡೆ ಸರ್. ಇರ್ನ ಸಪೋರ್ಟ್ ಕಂಬಳ ಗೀತನೆ ಬಿಡಿ ಪಾತ್ರ. ಮಸ್ತ್ thank thank you. ಸೊಲ್ಮೆಲೆ. Okay.